ಹಾಯ್ ಮಾತೆರ್ಲ, welcome welcome back to my YouTube channel. ಎಂಚೊಲ್ಲರ್ ಮಾತೆರ್ಲ? ಇನಿ ಯಾನ್ ನೀರು ದೋಸೆದ ಮಲ್ಪುನಿ ಎಂಚ ಐವರ್ದಕ ನೀರು ದೋಸೆ ಲಕ್ಕುಜಿಡ ದಾದ ಮಲ್ಪುನು ಕಾವಲಿ ಏನ ಮಲ್ಪುನು ಪಂದ್ ಯಾನಿಕ್ಲೆ ಪಂದ್ ಕೊರ್ಪೆ. ಇತ್ತೆ ತುಲೆ ಯಾನ್ ಅರ್ಧ ಕೆಜಿ ದಾತ್ ಅರಿ ದೆತೊಂದೆ, ಬೊಲಂತೆ ಅರಿ ಒಂದು ನಿತ್ತೆ ಗ್ರೈಂಡ್ ಮಲ್ಪೆ. ನೀರು ಪಾಡಂದೆ ಫಸ್ಟ್ ಗ್ರೈಂಡ್ ಮಲ್ಪೆ. ಐಟ್ ಒಂಚೂರು ನೀರು ಬುಡ್ಪುಂಡು, ಅವೆಡ್ದ್ ಬೊಕ್ಕ ಒಂತೆ ನೀರನ್ನು ಒಂಚೂರು ಆ್ಯಡ್ ಮಲ್ಪೆ. ಕಡೆರೆ ಏತ್ ಒಂಜಿ ಅರ್ಧ ಲೋಟೆದಾತ್ ನೀರು ಪಾಡೊಂದು ಇತ್ತೆ ಫುಲ್ ಗ್ರೈಂಡ್ ಮಲ್ತ್‌ದ ಬೊಕ್ಕ ಸಣ್ಣ ಆಂಡ್. ಸಣ್ಣ ಆದ್ ಬೊಕ್ಕ ಒಂಜಿ ಮಲ್ಲ ಬೌಲ್‌ಗ್ ಪಾಡ್ದ್ ಐಕ್ ಉಪ್ಪು ಆ್ಯಡ್ ಮಲ್ತ್‌ದ್ ಟೇಸ್ಟ್‌ಗೆ ಏತ್ ಬೋಡು ಉಪ್ಪು ಆ್ಯಡ್ ಮಲ್ತ್‌ದ್ ಅಯ್ಡ್ದ್ ಯಾನ್ ಒಂಜರೆ ಲೋಟೆ ನೀರನ್ನು ಪಾಡುವೆ. ಐಕ್ ತೂಲೆ, ಒಂಜರೆ ಲೋಟೆ ನೀರು ಪಾಡ್ದ್ ಫುಲ್ ಕಲತ್‌ದ್ ಒಂಜಿ ಹದ ಮಲ್ಪುವೆ. ನೀರು ದೋಸೆ ಜಾಸ್ತಿ ತೆಲ್ಪುಲ ಆರಿಜ್ಜಿ, ಜಾಸ್ತಿ ದಪ್ಪನ ಇಜ್ಜಿ, ದಪ್ಪಲ ಆರಿಜ್ಜಿ. ಅವು ಎಂಚ ಪಂದ್ ತೂಲೆ. ತೂಲೆ, ಕೈಲಿಡವು ಎಂಚ ಉಪ್ಪೊಡು ಪಂಡ ಫುಲ್ ಕೈಲ್ಡ್ ಪತ್ತೆರೆ ಬಲ್ಲಿ, ಇಂಚ ಉಪ್ಪೊಡು. ತೂಲೆ, ತೆಲುವಾದ್ ಕೈಲ್ಡ್ ಪತ್ತೊಡು, ಅಂಚ ನೀರು ದೋಸೆಗ್ ಹದ ಪಂದ್ ಅರ್ಥ. ತೂಲೆ, ಇಂಚ ಉಪ್ಪು ಪೂರ ಯಾನ್ ಪಾಡ್ದ್ ಆತ್ಂಡ್. ತೂಲೆ, ನಮ ಕೈ ಮುರ್ಕನಗ ಇಂಚ ಪತ್ತೊಡು. ನಮ್ಮ ಕೈಕ್ ಫುಲ್ ದಪ್ಪ ಆದಿಪ್ಪೆರೆ ಇಜ್ಜಿ. ಇತ್ತೆ ತೂಲೆ, ಉಂದು ನೀರು ದೋಸೆ ಲಕ್ಕುಜಿ ಕಾವಲಿ. ತೂಲೆ, ಫುಲ್ ಅಂಟಂಟುದ ಲೆಕ್ಕ ಆಪುಂಡು. ಕಾವಲಿಡ್ ಅಡೀರ್ದ್ ಫುಲ್ ಲಕ್ಕುದು ಬರೊಂದಿಜ್ಜಿ. ಉಂದೆಕ್ ಇತ್ತೆ ಏನ ಮಲ್ಪುನು ಪಂದ್ ಬಲೆ ತೂಕ. ಎಚ್ಚಿನ ಕಲ್ಲ ಕಾವಲಿ ಇಂಚನೆ ಇಪ್ಪುಂಡು. ಯಾನ್ ನಾನ್ ಸ್ಟಿಕ್ ಮಲ್ಪುನು, ಕರ್ಬದ ಕಾವಲಿಡೇ ಮಲ್ಪುನು ಯಾನ್ ನೀರು ದೋಸೆ. ಉಂದಿತ್ತೆ ಫುಲ್ ಕ್ಲೀನ್ ಮಲ್ತೊನ್ಗೆ. ಒಂದೇನು ತೂಲೆ, ಯಾನ್ ಇತ್ತೆ ಫುಲ್ಲು ಪತ್ತ್ ದಿನ ಫಸ್ಟ್ ದ ಪೂರ ಕ್ಲೀನ್ ಮಲ್ತೊನ್ವೆ. ನೆಕ್ಕ್ ಯಾನ್ ಇತ್ತೆ ಒಂತೆ ಎಣ್ಣೆ ಪಾಡ್ದ್ ಅವೆನ್ ಬೆಚ್ಚ ಮಲ್ಪುವೆ. ತೂಲೆ, ನೆಕ್ಕಿತ್ತೆ ಎಣ್ಣೆ ಪಾಡ್ದ್ ಫುಲ್ ಅವೆನ್ ಸ್ಪ್ರೆಡ್ ಮಲ್ತ್‌ದ್ ಫುಲ್ ಒಂಚೂರು ಕಾಯಡ್, ಸ್ಲೋ ಫ್ಲೇಮ್ ದೀತೆ ಕಾಯಡ್. ಇತ್ತೆ ಕಾಯಿನ ಕಾಯೊಂದು ಬತ್ತುಂಡು. ತೂಲೆ, ಅಂಚ ಸೈಡ್ ಪೂರ ಪಟ ಪಟ ಪನ್ಪುಂಡು. ನೆಕ್ಕ್ ಕುಡ ಒಂಚೂರು ಎಣ್ಣೆ ಪಾಡುವೆ, ಒಂಜಿ ಕಾಲ್ ಒಂದು ಸ್ಪೂನ್ ದಾತ್. ತೂಲೆ, ಎಣ್ಣೆ ಪಾಡಿಯಾನ. ಎಣ್ಣೆ ಪಾಡ್ದ ಬೊಕ್ಕ ಮೈನ್ ಆದ್ ನೆಕ್ಕ್ ನೀರುಳ್ಳಿ ಉಂಡು, ಅವೆನ್ ಪಾಡುವೆ. ಕಟ್ ಕಟ್ ಮಲ್ದಿನ ವೇಸ್ಟ್ ನೀರುಳ್ಳಿ ದಕ್ಕರೆ ಪೂರ ದೀದಿಪ್ಪುನತೆ ಅವೆನ್ ಪಂಡ ಹಾಲಾತಿನತ್ತ್, ಕೆಲವುದ ವೇಸ್ಟ್ ನೀರುಳ್ಳಿ ಪೂರ ಉಪ್ಪುಂಡು, ಐತ ಚೂಲಿಲ್ ಪೂರ ಉಪ್ಪುಂಡು. ಅವೆನ್ ಪಾಡ್ದ್ ನೆಕ್ಕ್ ಇತ್ತೆ ಯಾನ್ ಲಾಯ್ಕ್‌ಡ್ ಉಂದೆನ್ ಫ್ರೈ ಮಲ್ಪುವೆ. ತೂಲೆ, ಉಂದು ಯಾನ್ ನೀರು ದೋಸೆಗ್ ತೇದಿನನೆ ನೀರುಳ್ಳಿ. ಉಂದೆನ್ ಐಕ್ ಯಾನ್ ಅಂಚನೆ ದೆತ್ತಿದಿತ್ತೆ. ಇತ್ತೆ ಯಾನ್ ಉಂದೆನ್ ಲಾಯ್ಕ್‌ಡ್ ಫ್ರೈ ಮಲ್ಪುವೆ. ಉಂದೇಟೆ ಕಾವಲಿನ್ ಲಾಯ್ಕ್ ತೇಪೊಡು. ತೂಲೆ, ಒಂಜಿ ಚೂಲಿನ್ ಮಲ್ಲ ಚೂಲಿನ್ ಪತೊಂದು ಕಾವಲಿದ ಉಂದೆತ ನೀರುಳ್ಳಿದ ಒಂಜಿ ಎಸಲುನ್ ಪತೊಂದು ಸ್ಪೂನುಡು ಉಂದೆತ ಸೌಟುಡು, ತೂಲೆ, ಇಂಚ ಲಾಯ್ಕ್‌ಡೆ ಅವೆನ್ ತೇಪೊಡು. ಲಾಯ್ಕ್ ಮಲ್ತ್ ತೇಪೊಡು. ನೀರುಳ್ಳಿ ಕೆಂಪಾನ ಮುಟ್ಟಲ ಅಂಚನೆ ಮಲ್ತೊಂದಿಪ್ಪೊಡು. ತೂಲೆ, ಇಂಚ ಇಂಚ ಮಲ್ತೊಂದಿಪ್ಪೊಡು. ಅದಗ ಲಾಯ್ಕ್ ಲಕ್ಕುಂಡು. ಉಂದು ನೀರು ದೋಸೆ ಬಾರಿ ಲಾಯ್ಕ್ ಲಕ್ಕುಂಡು. ನಿಕ್ಲೆಗ್ ಯಾನ್ ತೋಜಾವೆ. ತೂಲೆ, ಉಂದಿತ್ತೆ ಆವೊಂದು ಬತ್ತುಂಡು. ಯಾನ್ ಖಾಲಿ ನೀರುಳ್ಳಿನ್ ಮಾತ್ರ ಒಂಚೂರು ದೆತ್ತುದು ಒಂಜಿ ಬೌಲ್ ಗಿತ್ತುದು ದೀಪೆ. ಎಣ್ಣೆ ಪೂರ ಅಂಚನೆ ಇಪ್ಪಡ್, ಎಣ್ಣೆನ್ ದೆಪ್ಪರೆಜಿ, ಅಂಚನೆ ಇಪ್ಪಡ್. ಯಾನ್ ಇತ್ತೆ ನೆಕ್ಕೆ ನೀರು ದೋಸೆ ಮೈಪುವೆ, ಎಂಚ ಆಪುಂಡು ತೂಕ ಬಲೆ. ತೂಲೆ, ನೀರು ದೋಸೆ ನಾವು ನೀರುಳ್ಳಿದ ಎಣ್ಣೆಡೆ ಉಂಡು ಮುದ್ದುಲೆ ಎಕಾಡ್ ನೀರು ನೀರು ದೋಸೆ ದಾಲ ಲಕ್ಕುದು ಇತ್ತೆ. ತೂಲೆ, ಯಾನ್ ಖಾಲಿ ಸ್ಪೂನ್ ಇಂಚ ಕಾವಲಿ ಪಾಡ್ದ್, ಸಾರಿ, ಕೈಲ್ ಸಟ್ಟುಗ ಪಾಡ್ದಿನ ಮಾತ್ರ ಅಡೇಗೆ ಲಕ್ಕುದು ಬತ್ತುಂಡು. ಇತ್ತೆ ನನ ಅಂಚನೆ ನನ ಎಣ್ಣೆ ಪಾಡೊಂದೇ ಇಪ್ಪೊಡು. ನೆಕ್ಕ್ ಎಣ್ಣೆ ಪಾಡೊಂದೇ ಇಪ್ಪೊಡು. ಜಾಸ್ತಿ ಫಾಸ್ಟ್ ದೀವರಿಜ್ಜಿ, ಸ್ಲೋ ಫ್ಲೇಮ್‌ಡೆ ಸ್ಲೋ ಫ್ಲೇಮ್‌ಡೆ ನೀರು ದೋಸೆ ಏಪಲ ಕಾಯೋಡು. ಜಾಸ್ತಿ ಕಾವಲಿ ಪೊತ್ತರೆ ಬುಡ್ರೆ ಬಲ್ಲಿಯ, ಅಂಚಾದೇ ನೀರು ಉಂದು ನೀರು ದೋಸೆ ಪೂರ ಲಕ್ಕುಜಿ ಅಂಚಾದ್. ಇತ್ತೆ ತೂಲೆ, ಯಾನ್ ನನ ನೀರು ದೋಸೆ ನನ ಮೈಪುವೆನ್. ಇತ್ತೆ ನನ ಅಂಚನೆ ಲಕ್ಕೊಂದುಪ್ಪುಂಡು, ಲಾಯ್ಕ್ ಲಕ್ಕುಂಡು. ನನ ಜಾಸ್ತಿ ಉಂದು ಮಲ್ಪೊಡೊಂಜಿ ಅಂಚ ಕೈಲ್ ಗರ್ತ್ ಗರ್ತ್ ದೆಪ್ಪೊಡೊಂದಿಜ್ಜಿ. ಖಾಲಿ ಒಂಚೂರು ಇಂಚ ಮಲ್ತುಂಡ ಆಂಡ್, ನೀರು ದೋಸೆ ತಾನಾದ್ ಲಕ್ಕುದು ಬರ್ಪುಂಡು, ಆತ್ ಲಾಯ್ಕ್ ಆಪುಂಡು. ಮಾತ್ರ ನೆಕ್ಕ್ ಮಾತ್ರ ಎಣ್ಣೆ ಕರೆಕ್ಟ್ ಆದ್ ಪಾಡೊಂದಿಪ್ಪೊಡು, ಎಣ್ಣೆ ಪಾಡೊಂದಿಪ್ಪೊಡು. ಇತ್ತೆ ನನ ಯಾನ್ ನೀರು ದೋಸೆ ಮಲ್ತೊಂದಿಪ್ಪುವೆನ್. ನಿಕುಲು ತೂಲೆ, ಎಂಚ ಲಕ್ಕುಂಡು ತೂಲೆ ನಿಕುಲೆ. ನೀರು ದೋಸೆ ಪೂರ ತಯಾರಾವೊಂದುಂಡು ಎನ್ನ ತೂಲೆ ಮಸ್ತ್ ತೆಲ್ಪಾದ್ ಏತ್ ಲಾಯ್ಕ್ ಆತುಂಡು ಮಸ್ತ್ ತೆಲ್ಪಾತುಂಡು ಯಾನ್ ದಪ್ಪದಾಲ ಮಲ್ದಿನತ್ತ್ ತೂಲೆ ನಿಕುಲೇ ತೂಲೆ ಫುಲ್ ತೆಲ್ಪಾತುಂಡು. ಬೊಕ್ಕ ದಾದ ಪಂಡ ನೀರು ದೋಸೆ ಏಪಲ ಮೇಲ್ಡ್ ಮೇಲ್ಡ್ ಪಾಡ್ರೆನೇ ಬಲ್ಲಿ ಒಂಜಿ ನೀರು ದೋಸೆ ಚಪ್ಪೆ ಆಯಿ ಬೊಕ್ಕ ರಡ್ಡ್ ಪ್ಲೇಟ್ ದೀವೊನೊಡು ಒಂಜೆನ್ ಒಂಜೆಕ್ ಪಾಡೊಡು ಕುಡೊಂಜೆನ್ ಕುಡೊಂಜೆಕ್ ಪಾಡೊಡು ಅವು ಚಪ್ಪೆ ಆಯಿನೇ ಬೊಕ್ಕ ಮೇಲ್ಡ್ ಮೇಲ್ಡ್ ದಿಂಡ ಲಾಯ್ಕ್ ಲಕೊಂದು ಬರ್ಪುಂಡು. ತೂಲೆ ಯಾನ್ ಐಕೋಸ್ಕರ ಒಂಜೆನ್ ಸಪ್ರೇಟ್ ದೀತೆ ತೂಲೆ ಉಂದು ಯಾನ್ ಚಪ್ಪೆ ಮಲ್ತ್ ದೀತೆ ಅಂಚ ರಪ್ಪ ಲಕ್ಕುಂಡು ಇಜ್ಜಿಂಡ ಅರ್ಧ ಅರ್ಧ ನೀರು ದೋಸೆ ಅಂಚನೆ ಲಕ್ಕುದು ಬರ್ಪುಂಡು. ಐಕೋಸ್ಕರ ಅವು ಎಡ್ಡೆ ಆಪುಜಿ ಕೊರ್ನಾಗ ಪ್ಲೇಟ್ ಪಾಡ್ದು ಕೊರ್ನಾಗ ಇಂಚ ಮಲ್ತ್ ದಿಂಡ ಲಾಯ್ಕ್ ಇಡಿಯೇ ಲಕ್ಕುಂಡು. ಇತ್ತೆ ಎನ್ನ ನೀರು ದೋಸೆ ಉಂಡತೆ ಆವೊಂದು ಬತ್ತುಂಡು ಎನ್ನ ಫೈನಲ್ ಆವೊಂದು ಬತ್ತುಂಡು ಲಾಸ್ಟ್ ಆಂಡ್ ಉಂದು ಉಂದು ಲಾಸ್ಟ್ದ ಬಂದ ಅಂಚ ತೂಲೆ ಏತ್ ಲಾಯ್ಕ್ ಲಕ್ಕುಂಡು. ಆಂಡ ಬೊಕ್ಕ ದಾದ ಪಂಡ ನೀರು ದೋಸೆದ ಕಾವಲಿ ಅವು ನಮ ಎಂಚ ದೀಪ ಅಂಚ ಉಪ್ಪುಂಡು ತೂಲೆ ಉಂದು ಫುಲ್ ಇಡಿಯೇ ಲಕ್ಕುಂಡು ತೂಲೆ. ಉಂದು ಇತ್ತೆ ಆಂಡ್ ನೀರು ದೋಸೆ ಎನ್ನ ಇತ್ತೆ ಆದಾಯ ಬೊಕ್ಕ ದಾದ ಮಲ್ಪುನು ತೂಲೆ. ಪೂರ ನೀರು ದೋಸೆ ಮಲ್ತಾಯಿ ಬೊಕ್ಕ ಕಾವಲಿನ್ ತೂಲೆ ಲಾಯ್ಕ್ ಎಣ್ಣೆ ಪಾಡ್ದು ಲಾಯ್ಕ್ ಎಣ್ಣೆ ತೇತುದು ಅವೆನ್ ಏಪಲ ದೀವೊಡು ಕ್ಲೀನ್ ಮಲ್ತುದು ನೀರು ದೋಸೆದ ದಾಲ ಪೀಸಸ್ ಪೂರ ಐಟ್ ದಾಲ ಉಪ್ಪರೆ ಬಲ್ಲಿ ಲಾಯ್ಕ್ ಮಲ್ತುದು ಇಂಚ ಫುಲ್ ಕೈಕ್ ಪೂರ ಎಣ್ಣೆ ಪೂರ ತೇತುದು ದೀಂಡ ನೆಕ್ಸ್ಟ್ ಟೈಮ್ ಮಲ್ಪುನಗ ಲಾಯ್ಕ್ಡ ನೀರು ದೋಸೆ ಲಕ್ಕುದು ಬರ್ಪುಂಡು. ಮಾತ್ರ ನಿಕ್ ದೆಕ್ಕುನಗ ಸಾಬೂನು ಪೂರ ಪಾಡ್ರೆ ಬಲ್ಲಿ ಸಾಬೂನು ಪಾಡಂದೆನೆ ಇಂಚನೆ ದೆಕ್ಕೊಡು ಅಂಚಾಂಡ ನೀರು ದೋಸೆದ ಕಾವಲಿ ದಾಲ ಆಪುಜಿ. ಇತ್ತೆ ತೂಲೆ ಎನ್ನ ನೀರು ದೋಸೆ ಫುಲ್ ರೆಡಿ ಆಂಡ್. ನಿಕುಲು ತೂಯರತೆ ನೀರು ದೋಸೆ ಎಂಚ ಮಲ್ಪುಂಡು ನೀರು ದೋಸೆ ದಾದ ಎಂಚ ಬೊಕ್ಕ ನೀರು ದೋಸೆ ಕಾವಲಿ ಲಕ್ಕುಜಿಡ ಏನ ಮಲ್ಪುಂಡು ಅಂದ್ ತೂಯರತೆ. ಇಂಥ ವ್ಲಾಗ್ ಯಾನ್ ಇಡೆಗ್ ಎಂಡ್ ಮಲ್ಪುವೆ. ಅವೆಡ್ ಬೊಕ್ಕ ಏರ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜೆರ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಅಂಚನೆ ಕಮೆಂಟ್ ಮಲ್ಪುಲೆ. ಮಾತೆರೆಗ್ಲಾ ಬಾಯ್. ನೆಕ್ಸ್ಟ್ ನೆಕ್ಸ್ಟ್ ಇದ ವಿಡಿಯೋ ಯಾನ್ ತಿಕ್ಕುವೆ. ಮಾತೆರೆಗ್ಲಾ ಬಾಯ್.